ಅಕ್ಕ ಕಾಲ್ ಬಂತು, ಅಕ್ಕ ಏನು ಇಂಚು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದು ಪ್ಲ್ಯಾನ್ ಮಾಡಿದೆ. ಸೊ ಪಪ್ಪಡಕ್ಕೆ ಪಪ್ಪ ಓಕೆ ಪಂಡರು. ಸೊ ನಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದು ಸೊ ಅಲ್ಲಿ ಪಂಡ ಬೊರ್ಚಿ ದಾಯ ಯೂಟ್ಯೂಬ್ ಚಾನಲ್ ಮಾತ್ರ ಬೊರ್ಚಿ ಬಂದು ಕಾಲ್ಡ್ ಪಂಡರು ಗೊತ್ತಾಗ ಇಕ್ಕಲ ರಿಚ್ಚು ನೆಗ ಯೂಟ್ಯೂಬ್ ಚಾನಲ್ ತೂಂದುಳ್ಳಲ್ಲಿ ಬಂದಾಂಡ ಐಕೊಂಜಿ ದಿನ ಬಂದು ಒಪ್ಪುಂಡು ಏಪ ಸ್ಟಾರ್ಟ್ ಮಂತಲ್ಲ ದಾದ ಬಂದು. ಸೊ 2 years ಬ್ಯಾಕ್ ಅಕ್ಟೋಬರ್ 5 ಈವ್ನಿಂಗ್ ಒಂಜಿ 4:30 ಅಂಚನೆ ಕಾಣಲಾಕಿರ ಬಿಟ್ಟು ಹೊರ ಮೊಬೈಲ್ ತೂಪೆ ಜಸ್ಟ್ ಏನನ್ನ ಮೆಸೇಜ್ ಬೈದಿನ ಅದನ್ನೆಲ್ಲ ಉಂಡಾ ಬಂದು ಈ ಎಲ್ಲೆಡ್ದು ಬೊಕ್ಕ ಜಿಮ್ ಪೋಡು ಯಾನ್ ನಾನು ಸೇರ್ಪಾದೆ ಮಂಡಿರ. ಸೊ ಎಂಕ್ ಬೊಕ್ಕ ಹೋದೆ ನಾ ಜಾಯಿನ್ ಮನ್ಪದಿರಿ ನಾನು ಏನ ನಾರಿ ಜಾಯಿನ್ ಮನ್ಪದೀನಿ ಜಿಮ್ಗೆ. ಸೊ ಇತ್ತ 2 weeks ಅಂಡ್ ಕಾಡಿಗೆ ಮಸ್ತ್ ಖುಷಿ ಆಗುಂಡು. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ದಿಕ್ಸ್ತನ್ನ ಈ ವಿಡಿಯೋ ಕಾಲ ನಾ ಪುದರ್ ಸರಿ ಗೊತ್ತಿಜ್ಜಿ ಏನ ವಿಡಿಯೋ ಪಾಡುವೆ ಅಕ್ಕ ಮೇಕಪ್ ವ್ಲಾಗ್ ಮನ್ಪ್ಲೆ, ಅಕ್ಕ ಚಾಲೆಂಜಿಂಗ್ ವಿಡಿಯೋಸ್ ಮನ್ಪ್ಲೆ, ಅಕ್ಕ ಫುಡ್ ವ್ಲಾಗ್ ಮನ್ಪ್ಲೆ ಬೊಕ್ಕ ಹೆಲೋ ಮಾತೇರಿಗ್ಲಾ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುರು ಟಾಕ್ಸ್. ಮಾತೇನೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂಜೆ ಬೇಗನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ದಾದ ಪಂಡ ಮಸ್ತ್ ದಿನ ಅಂಡ್ ಪುರ నుంచి ಬ್ಲಾಗ್ ಪಾಡ್ದಿದ್ದೆ ಸಂಡೇ ಫನ್ ಬಂದು. ಸೊ ಆಣಿದ ಬ್ಲಾಗ್ ನಿಂತು ದೂರ ಉಪ್ಪರ್ ಮಸ್ತ್ ಎಂಜಾಯ್ ಮಾಡ್ತಿಪ್ಪರ್ ಜೋಕುನೊಟ್ಟಿಗೆ ಗೊಬ್ಬು ದಿನ ಯಾನ ಮಸ್ತ್ ಜಾಲಿ ಮಾಡ್ತಿದ್ದೆ ಆನಿ. ಸೊ ಮಸ್ತ್ ಅಕ್ಕಲ್ ಕೇಳೊಂದಿದ್ದಾರೆ ಅಕ್ಕ ಬ್ಲಾಗ್ ಮನ್ಪ್ಲೆ ಬಂದು. ಸೊ ಅಂಚೆ ದಿನ ಅಡೆಪೋದು ಬ್ಲಾಗ್ ಮಾಡ್ತೀನಿ. ಸೊ ಅಕ್ಕ ಅಕ್ಕ ರಂಪೇರಿ ಸೊ ಯಾನು ಬ್ಲಾಗ್ ಜಾಸ್ತಿ ಸೊ ಯೂಸ್ ಮಾಡ್ಪರ್ ಬಂದು ಮಸ್ತ್ ಜನ ಪಂಡೇರು ಇರು ಬ್ಲಾಗ್ ಮಸ್ತ್ ಸೊ ಯೂಸ್ ಮಾಡ್ಪರ್ ಬಂದು ಹೌದಾ ನಂಗೆ ಗೊತ್ತಿಜ್ಜಿ. ಸೊ ಜಾಸ್ತಿ ಬರೋದುಂಡು ಕಮ್ಮಿ ಮಾಡ್ತಾರೆ ಟ್ರೈ ಮಾಡ್ಪಾನು ಅಂಚನೆ ಅವೇ ಮುರಾಣಿ ಸಂಡೇ ವ್ಲಾಗ್ ಮಾಡ್ತೀನಿ ನೀ ಸಾಟರ್ಡೆ ಮುಟ್ಟಾಂಡು ವ್ಲಾಗ್ ಮಾಡ್ತಾರೆ ಟೈಮೇ ಇಜ್ಜಿ ಇಂಕು ಅಂಚೆ ಅದು ಒಂಜಿ ಎಲ್ಲಿಯ ವ್ಲಾಗ್ ಮಾಡ್ಬೋಗಪ್ಪ ಅಂತ ಪಿದಾಡಿ. ಸೊ ಸ್ಟೇಟಸ್ ಪಾಡ್ನೇಟ್ ತೂಪಿನಕಲು ಮಸ್ತ್ ಜನ ಒಳ್ಳೆಯದು ದಾದಾದೊಪ್ಪು ಬಂದು ನಿಕ್ಲಿಗೆ ಯಾನ್ ಯೂಟ್ಯೂಬ್ ಫ್ಯಾನ್ ನಕ್ಲಿಗೆ ಫ್ಯಾಮಿಲಿ ದಕ್ಲಿಗೆ ಇತ್ತೆ ಪಣೊಂದುಲ್ಲೆ ಬ್ಲಾಗ್ ಪಂಡ್ರೆ ಅಂಚೆ ಅದು ಎಂಕ್ ಕಂಟೆಂಟ್ಲ ತಿಕ್ಕೊಂದಿಜ್ಜಿ ಡೈಲಿ ಮನ್ಪಾರ ಅಂಚನೆ ಟೈಮ್ಲ ತಿಕ್ಕೊಂದಿಜ್ಜಿ ಎಂಕ್ ಕಾಂಡೆ ಪೋಂಡ ಭಯ ಮುಟ್ಟ ಬಿಸಿ ಆಡ್ಬೇಕು ಕತ್ತಲೆ ಪಂಪುನ ಬಿಡ್ಸಿ ರೀಲ್ಸ್ ತುದು ಅಂಚನಾಗ ಪೋಪುಂಡು ಡೈಲಿ ವ್ಲಾಗ್ ಪಾಡ್ರೆ ಟ್ರೈ ಮನ್ಪ. ಸೊ ಅಂಚೆ ನಿಂಗೆ ಕೊಂಚ ಮಸ್ತ್ ಮೆಸೇಜ್ ಬರ್ತಿತ್ತು ನಿಂಗೆ ಕಮೆಂಟ್ ಬಾಕ್ಸ್ ಒಂಜಿ ವೀಡಿಯೋಗು ಯಾ ಬೋರ್ಡಂಡ ಈ ವಿಡಿಯೋ ಇಂಕ ಕಾಲ ಪುದರ್ ಸರಿ ಗೊತ್ತಿಜ್ಜಿ ಯಾ ನಾ ವಿಡಿಯೋ ಪಾಡುವೆ ಅಕ್ಕ ಮೇಕಪ್ ವ್ಲಾಗ್ ಮನ್ಪ್ಲೆ, ಅಕ್ಕ ಚಾಲೆಂಜಿಂಗ್ ವಿಡಿಯೋಸ್ ಮನ್ಪ್ಲೆ, ಅಕ್ಕ ಫುಡ್ ವ್ಲಾಗ್ ಮನ್ಪ್ಲೆ ಬೊಕ್ಕ ಮಸ್ತ್ ಒಂಜಿ 10-15 ಮೆಸೇಜ್ ಬೈದು ನಿಂಗೆ ಕಮೆಂಟ್ ಬಾಕ್ಸ್ ಒಂಜೊಂಜಿ ವ್ಲಾಗ್ ದೈಕ್ಲ ಒಂಜೊಂಜಿ ಮೆಸೇಜ್ ಅನ್ನ ಅಕ್ಕ ಅವು ವ್ಲಾಗ್ ಮನ್ಪ್ಲೆ ಅವು ಚಾಲೆಂಜಸ್ ಮನ್ಪ್ಲೆ ಇದು ಚಾಲೆಂಜಸ್ ಮನ್ಪ್ಲೆ ಯಾನ್ ಈ ಕಂಟಿನ್ಯೂ ಮನ್ಪೊಡು ಬಂದಂಡೆ ಇಂಚಿನಕಲ್ ಇಂಕ ಸಪೋರ್ಟ್ ಮನ್ಪುನೇಟಿ ಯಾನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಸತ್ಯ ಪನ್ನೋಡಾಂಡ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಆ ಪುದರ್ ನೆನಪು ಬರೋದಿಜ್ಜಿ ಯಾನ್ ಆ ವಿಡಿಯೋ ಮಾತ್ರ ಪಾಡುವೆ ಅಕ್ಕ ಪಂತಿನ ಮೆಸೇಜ್ ಮಾತ್ರ ಸ್ಕ್ರೀನ್ ಶಾಟ್ ಪಾಡುವೆನು ಮಸ್ತ್ ಖುಷಿ ಅಂಡೆ ಎಂಕೆ ಶಾಕ್ ಅನ್ ಗೊತ್ತಂಡೆ ಒಂಜಿ ವಿಡಿಯೋ ಪಾಡಿ ಒಂದು ಶಾರ್ಟ್ ವಿಡಿಯೋ ಪಾಡಿ ಎನ್ನ ದುಂಬು ಪಂಡ ಶಾರ್ಟ್ ವಿಡಿಯೋಸ್ ಮಸ್ತ್ ಪೋಂದಿತ್ತೇನೆ. ಸೊ ನಂಜಿ ಫ್ರೆಂಡ್ ವಿಡಿಯೋಗ್ರಾಫರ್ ಉಳ್ಳೇರು. ಸೊ ಆರ್ದಾದ ಪಂಡ ವಿಡಿಯೋಸ್ ಮಂತೊಂದಿತ್ತೇನೆ ಈ ನೇಚರ್ ಮಾತ ಪೋಪುನ. ಸೊ ಅವು ಎಂಕ್ ಸಣ್ಣ ಮಂತೊಂದಿತ್ತೇನೆ ಬ್ಲಾಗ್ ಪಾಡ್ರೆ ಎನ್ನ ಯೂಟ್ಯೂಬ್ ಚಾನಲ್ ಪಾಡ್ರೆ ಅಂಚೆದು ಯಾನ್ ಶಾರ್ಟ್ ವಿಡಿಯೋಸ್ ಮತ್ತು ಐಟ್ ಕವರ್ ಮಂತೊಂದಿತ್ತೆ ಆರ್ನ ವಿಡಿಯೋಸ್ ಅಪ್ಲೋಡ್ ಮಂತದ್ದು ಅಂಚೆದು ಎಂಕ್ ಐಟ್ ವ್ಯೂಸ್ ಮಾತ ಪೋಂದಿದ್ದೆ. ಬಟ್ ಇತ್ತ ವ್ಯೂಸ್ ತಲ ಪೋಪುಜಿ ಅಂಚೆ ಇತ್ತ ಆರ್ಲ ಎಂಕ್ ಅಂಚೆ ವಿಡಿಯೋಸ್ ಸಣ್ಣ ಮಂತಿಜರ್ಸ್ ಮಸ್ತ್ ಟೈಮ್ ಅಂಡ್ ಅಂಚೆ ಅದು ಯಾನ್ ಇತ್ತ ಪಾಡೊಂದಿಜ್ಜಿ ಅವು ವಿಡಿಯೋಸ್ ಇತ್ತ ತಿಕ್ಕನ ಪಾಡುವ ಇತ್ತ ಪೋಕ್ಷರ್ ಅದು. ಸೊ ಅಂಚೆ ಯಾನ್ ಪಾಡ್ದಿಜ್ಜಿ ಪಾಡು ಬೇಗೋಡೆ ಮಸ್ತ್ ವಿಡಿಯೋಸ್ ನೇಚರ್ ವಿಡಿಯೋಸ್ ಎನಿಮಲ್ಸ್ ದಾವಡ್ ಮಸ್ತ್ ಶೋಕ್ ದೊಪ್ಪುಂಡು ವಿಡಿಯೋ ಅಂಚೆ ಮಸ್ತ್ ಲೈಕ್ ಅಂಚೆ ಅಂಕೆ ನನಗೆ ಅರ್ಪಂಡೆ ಓಕೆ ಅಪ್ಲೋಡ್ ಮಾಡ್ಬೇಕು ಅಂದ ಅಂಚೆ ಅದು ಬೊಕ್ಕ ಕೇರಳದಕ್ಕಲು ಇಂಕ ಮಸ್ತ್ ಜನ ಆನೆದ ಮತ ವಿಡಿಯೋ ದೊಪ್ಪೇರು ಅವು ಮತ್ತೆ ಹಿಂಗೆ ಸಣ್ಣ ಮನ್ಪೇರು ಇಮ್ಯಾಜಿನ್ ಮನ್ಪೇರು ಹಾಕುದು ಸತ್ಯ ಪನ್ನೋಡಂಡ. ಒಂಜಿ ದಿನದಾದನ ಪಣ್ಣಾಗ ಒಂಜಿ ಆನೆ ಅವೊಂಜಿ ಅದನ್ನ ಸಾಂಗ್ ಉಂಡದ ಒಂಜಿ ಫೇಮಸ್ ಆದಿತ್ತು ಒಂಜಿ ಅಡ್ಡಡಿಂಚ ವರ ಅಂಚಿ ವರ ಇಂಚಿ ಇನ್ಕುನ. ಸೊ ಅವು ವಿಡಿಯೋ ಒಂಜಿ ಯಾನು ಅಪ್ಲೋಡ್ ಮಾಡ್ತಿದ್ದೆ. ಸೊ ಐನು ತೂದು ಎಂಕೇರು ಮೆಸೇಜ್ ಮಾಡ್ತೇರು ಮತ್ತೆ ಪಂಡೆ ಯಾನ್ ಮಸ್ತ್ ವಿಡಿಯೋಸ್ ಮನ್ಪ ಎಲಿಫೆಂಟ್ದ ಮಾತ ಎನ್ನ ವಿಡಿಯೋಸ್ ಅಪ್ಲೋಡ್ ಮನ್ಪೋಲಿ ಬಂದ ಅಕ್ಕಲು ಪಂಡ ಇನ್ಸ್ಟಾಡ್ ಪಾಡ್ನಕ್ಕಲು. ಸೊ ಯೂಟ್ಯೂಬ್ ಅಪ್ಲೋಡ್ ಮನ್ಪೋಲಿ ಹಾಕಂಡೆ ಓಕೆ ಪಂಡೆ ಹೆಂಗೆ ಸೆಂಡ್ ಮಾಡ್ತೊಂದಿತ್ತೆ. ಸೊ ಐನು ಅಪ್ಲೋಡ್ ಮಾಡ್ತೊಂದಿತ್ತೆ ಎಲಿಫೆಂಟ್ದ ವಿಡಿಯೋಸ್ ಮಸ್ತ್ ಅಪ್ಲೋಡ್ ಮಾಡ್ತೊಂದಿತ್ತೆ ಮಸ್ತ್ ವ್ಯೂಸ್ ಲೈಟ್ ಪೋದಿತ್ತಂಡು. ಸೊ ಏನ 2K ಮಾತ ಆಪುನಾಗ ಅವೇ ಮಸ್ತ್ ರೀಸನ್ ಪಂಡ ಅವೇ ಆ ವಿಡಿಯೋಸ್ ಮಾತ ಪಾಡ್ದು ಅಂಚೆ ನೀವು ವ್ಲಾಗ್ಗಳ ಮಸ್ತ್ ಪೋಪುಂಡು ವ್ಯೂಸ್ ಒಂದೊಂದು ಮಸ್ತ್ ಪೋಪುಂಡು ಒಂದೊಂದು ಕಮ್ಮಿ ಪೋಪುಂಡು. ಸೊ ಇದಾದನ ಗೊತ್ತಿಜ್ಜಿ ಎನ್ನ ವೀಡಿಯೋಸ್ ಮಾತ ಮಸ್ತ್ ಕಮ್ಮಿ ಪೋಪುಂಡು ವ್ಲಾಗ್ ನೋ ಪ್ರಾಬ್ಲಮ್ ಎಂಕ್ ಸಪೋರ್ಟ್ ಮಾಡ್ತಾನೆ ಯಾವ ಎಂಕ್ ವ್ಯೂಸ್ ಆಗದಿಸಿದೆ ಪಂಡ ಯಾನಿ
ಎಣ್ಣೆ ಒಂಜಿಂದಕ್ಕೆ ಅಮ್ಮನ್ಪುನಿ ವೀಡಿಯೋಸ್ ಅಂಚದು ನೋ ಪ್ರಾಬ್ಲಮ್ ನಿಂಗೆ ವ್ಯೂಸ್ ಪೋಂಡಲ ಮಲ್ಲಿಸಿ ದಾಲಜಿ ಅಂಡ್ ನಿಂಗೆ ಸಪೋರ್ಟ್ ಬೋರ್ಡ್ ಆತೆ ಜನಕ್ಕುನ ಸಪೋರ್ಟ್ ಬೋರ್ಡು ಒಂಜಿ ಅಂಬಲ್ ಪಂಡ ಬಲ್ ವೀಡಿಯೋ ಮನ್ಪೊಡು ಬಲ್ ಬ್ಲಾಗ್ ಮನ್ಪೊಡು ಬಂದು ಫನ್ ನೋಡ್ಕೊಂಡು ಒಂಜಿ ಆಸೆ ಆತೆ ಬೊಕ ಒಂಜಿ 4 ಜನ ಎಂಗ್ಲೆನ್ ತೂದಿ ಅಕ್ಲಿಗೆ ಗುರ್ತ ತಿಕ್ಕೊಡು ಬಂದು ಒಂಜಿ ಇಷ್ಟ ಇಂಕೊಂಜಿ ಆಸೆ ಐತಿನಿ ಸೊ ಅವು ಫುಲ್ಫಿಲ್ ಆತು ನಿಂಗೆ ಮಸ್ತ್ ಸೈಡೆಡ್ ಆತಂಡು ಸೊ ಅಂಚದು ನೋ ಪ್ರಾಬ್ಲಮ್ ಎಂಕ್ ಫುಲ್ ಹ್ಯಾಪಿ ಇಲ್ಲ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತದೆ ಅಂಚದು ಎಂಕ್ ಟೈಮ್ ತಿಕ್ಕೊಂದಿಜ್ಜಿ ಪಂಡೆ ದಾಯ ಟೈಮ್ ತಿಕ್ಕೊಂದಿಜ್ಜಿ ಪಂಡೆನ ಇಜ್ಜಿ ದಾದ ಪಂಡ ಯಾನಿತ್ತ ಮಸ್ತ್ ಜನಕ್ಕೆ ಯೂಟ್ಯೂಬ್ ಅದು ಇನ್ಸ್ಟಾಡ್ ಬೋಕ ವಾಟ್ಸಪ್ ಪಾಡ್ನಕ್ಲೆ ಮತ್ತೆ ಗೊತ್ತಪ್ಪು ದಾಯ ಟೈಮ್ ಇಜ್ಜಿ ಬಂದು ಯಾನಿತ್ತ ಜಿಮ್ ಜಾಯಿನ್ ಆತೆ ಸೊ ಮಸ್ತ್ ಟೈಮ್ ಆಂಡೆ ನಂಜಿ ಕಸಿನ್ ಪನ್ಪುನಿ ಜಿಮ್ ಜಾಯಿನ್ ಆಲ ಜಿಮ್ಗೆ ಪೋ ಪಂದು ಮಸ್ತ್ ಟೈಮ್ ಮಸ್ತ್ ಪಂಡಿರು ಈ ಜಿಮ್ಗೆ ಜಾಯಿನ್ ಆಲ ಪಂದು ಸೊ ಯಾನ್ ಎಂಕ್ ಪಂಡ ಜಿಮ್ ಪಂಡಗ ಎಂಚ ಪೋಪುನಿ ಕಾಂಡೆ ಕ್ಲಾಸ್ ಮಂದಿತ್ತನ ಅಪಗ ಎಂಕ್ ಡಿಗ್ರಿ ಇತ್ತತೆ ಸೊ ಅಪಗ ಮತ್ತೆ ಪೋಯರ ಬುಜಿ ಎಂಕ್ ಟೈಮಿಂಗ್ಸ್ಲ ಗೊತ್ತಿಜ್ಜಿ ಅಂಚೆ ನಮ್ಮ ಮೆಗ್ಗೆ ಜಾಯಿನ್ ಆಯಿ ಪವನ್ ಪಂದ ಸೊ ಆಯೆ ಜಾಯಿನ್ ಆಯಿ ಬೊಕ್ಕ ఆయన వెయిట్ లాస్ తుది ఇంక మస్తు ఖుషి అండ్ సో 3 months దాన 8-9 kgs దాన కಮ್ಮಿ ಆಯ್ ಆಯ್ತು ತನಗೆ ಇಂಕಲ ಅನುವಾ ಇಂಕಲ ಪೋಡು ವರ ಜಿಮ್ಮಿಗೆ ಇಂಕಲ ಟ್ರೈ ಮಾಡ್ಕೊಡು ಸೊ ಜಿಮ್ಮಿಗೆ ಪೋಪುನಂದು ಬಟ್ ಡಯಟ್ಲ ಮಸ್ತುಂಡು ನಮಗೆ ಜಿಮ್ ಪೋಪುನ ಏತೋ ಕೊಸಿ ಅಪ್ಪನ ಕಾಣಿಲ್ಲ ಹಾಕೊಂಡು ದುಮ್ಮು ಮತ್ತೆ ಇಂಕ ಹೂವಣ್ಣಲು ನಿವಿಸೆ ಐತೆ ಕಾಣಿಲ್ಲ ಹಾಕದ ನಮ್ಮ ವಾಕಿಂಗ್ ಪೋಪನ ಇಂಕ ಉದಾಸೀನ ಅಪ್ಪನ ಒಂದು 2 ದಿನ ಪೋಪೆ ಮನದಾನೆ ಅಪ್ಪನ ಬಾ ಇಂಚಿನ ಬಚ್ಚುಂಡು ಬಂದು ಅಂಚ ಮದ ಫೀಲ್ ಅಪ್ಪನ ಬಟ್ ಜಿಮ್ ಪೋಪುನ ಇಂಕ ಅಂಚೆ ಫೀಲ್ ಆಪುಜ್ ಗೊತ್ತಾಂಡೆ ಕಾಣಿಲ್ಲ ಹಾಕದ ಕೊಸಿ ಅಪ್ಪನ ಪೋಯಾರೆ ಜಿಮ್ಮಡು ಮಸ್ತ್ ಜನ ಉಳ್ಳೇರಳು ಪೊನ್ನುಲೆ ಒಪ್ಪುನಿ ಅಂಚ ಅದು ಎನ್ನ ಮುರಣಿ ನಾ ಕಜಿನ್ ಇಲ್ಲಡು ನೇಮ್ ಆದಿದ್ದು ಕೋಲ ಅಜ್ಜನ ಕೋಲಲ್ಲ ಮಂತ್ರ ದೇವತೆ ಅಪ್ಪನ ಕೋಲ ಆದಿತ್ತು ಸೊ ಆನಿ ಮೋಯೆ ಎನ್ನ 2K ಬೂರ್ಲು ಟೂ ಉಂಡು ಕೆ ಬೂರ್ನೇನು ತರಿ ಅಂಚ ಅವ್ರು ಬಂದಿತ್ತೇರು ಈ ಜಿಮ್ ಜಾಯಿನ್ ಆಲ ಮಸ್ತ್ ಕಿರಿಕಿರಿ ಬಂದು ಜಾಯಿನ್ ಆಲ ಸುಮಾರು ದಿನ ಹಿಡ್ಕೊಂಡು ಅನ್ನ ಸಿಸ್ಟರ್ ಲಂಚನೆ ದಿವ್ಯಕ್ಕ ಬಂದು 6 ಲಂಚನೆ ಜಾಯಿನ್ ಆಲ ಬಂದು ಅಂಚ ಲಾಸ್ಟ್ಗೆ ಇಂಕ್ಲ ಆಯ್ನ ದಿನ ಉಂದಿತ್ತ ಸೊ ನೈಟ್ ಬಣ್ಣಗ ಪಂಡಿರು ಈ ಎಲ್ಲೆಡ್ದು ಬೊಕ್ಕ ಜಿಮ್ ಪೋಡು ಯಾನ್ ನಾನು ಸೇರ್ಪಾದೆ ಪಂಡಿರ ಸೊ ಎಂಕ್ ಬೊಕ್ಕ ಹೋದೆ ನಾ ಜಾಯಿನ್ ಮನ್ಪದಿರಿ ನಾನು ನಾರಿ ಜಾಯಿನ್ ಮನ್ಪದೀನಿ ಜಿಮ್ಗೆ ಸೊ ಇತ್ತ 2 weeks ಅಂಡ್ ಕಾಡಿಗೆ ಮಸ್ತ್ ಖುಷಿ ಆವೊಂದುಂಡು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ದಿಕ್ಸ್ತನ್ನ ಆ್ಯಂಡ್ ಇಂಚನಿಗೆ ಸಪೋರ್ಟ್ ಮಲ್ತಂದು ಪ್ಲೇ ಆ್ಯಂಡ್ ಸಪುರ ತೋಜಾವೆ ಇರ್ನೊಂಜಿ ಇರ್ ಪಣೊಂದಿತ್ತರು ಸಪುರ ಪಂದು ಸೊ ಜಿಮ್ ಪೋ ಸಪುರ ಆಪೆ ಅಂಚನೆ ಅವು ಅಂಡೆ ಕಾಂಡೆ ನಾನು ಲಕ್ಕಡಗಂತೂ 8 o'clock ಮುಟ್ಟ ಹಾಕೊಂಡು ಸೊ 8 o'clock ಹಿಡಿದು ಬೊಕ್ಕ ಫ್ರೆಶ್ ಅಪ್ ಆವೋಡು ಲಕ್ಕಿನ ಪೆಟ್ಟಿಗೆ ಫ್ರೆಶ್ ಅಪ್ ಆಪುಜಿ ಗೊತ್ತಿರುತ್ತೆ ಮತ್ತೆ ಪೊಣ್ಣುಲು ಆಣಲು ಒಂಜಿ ಮೊಬೈಲ್ ತೂಪೇರು ಫಸ್ಟ್ ಒಂತೆ ತೂಪೆ ಸ್ಟೇಟಸ್ ಮತ್ತೆ ತೂಪೆ ಏನನ್ನ ಬರ್ಡೇಸ್ ಉಂಡ ಅದನ್ನು ವಿಶಸ್ ಬೈದಿನ ಅದನ್ನ ಮೆಸೇಜ್ ಬೈದಿನ ಅದು ಕಾಡೆ ಪೋಸ್ಟ್ ಮಾಡ್ತಿನ ರೀಲ್ಸ್ ಪಾಡ್ದಿನ ಐಕ್ ಒಯ್ಕೆ ಏತ್ ರೀಲ್ಸ್ ವ್ಯೂಸ್ ಬರ್ತಂಡು ಏತ್ ಕಮೆಂಟ್ ಬರ್ತಂಡು ಬಂದು ತೂಪುನೊಂಚಿ ತೂಪುನು ಮಾತ ಪೊಣ್ಣುಲೆಗ್ಲ ಆಣುಲೆಗ್ಲ ಯಾನ ಅಂಚನೆ ಕಾಣೆ ಲಕ್ಕಿನ ಬಿಟ್ಟು ಹೊರ ಮೊಬೈಲ್ ತೂಪೆ ಜಸ್ಟ್ ಏನನ್ನ ಮೆಸೇಜ್ ಬೈದಿನ ಅದನ್ನೆಲ್ಲ ಉಂಡಾ ಬಂದು ಅದು ಅಂಚೆ ತೂಪೆ చెప్పునగంత లేటే ఎనోరర పండ్ర అప్పుడు వరర తత్తన 1 గంటలకు నోర 2 గంటలకు మొబైల్ తూపుజి మొబైల్ 12 అనంగ మతే ఆఫ్ మంత్ ఆల్మోస్ట్ ఆఫ్ మంత్ ఒక నిద్ర పట్టుజి అంచించ ఒక నిద్ర పట్టు సో అంచే 8:30 మత అప్పుడు వరర పంపున వచ్చి సండే మత పంపున వచ్చి 10 అలా ఇని జిమ్ ఇత్తన ఇంక ಅಂಚ 8 o'clock ಲಕ್ಕದು ಮೊಬೈಲ್ ತೂದು ಚೂರು 10-15 minutes ಮೊಬೈಲ್ ತೂದು ಫ್ರೆಶ್ ಅಪ್ ಆದು ತಿಂಡಿ ಮಾತ ತಿಂದು ಡ್ರೆಸ್ ಆದು ಒಂಜಿ 9:30 ಅನ್ನಾಗ ಮುನ್ಪಡ್ದೆ ಜಿಮ್ಗೆ ಬಿದ್ದಾಡುವೆ ಸೊ ಫಸ್ಟ್ ಸ್ಟಾರ್ಟಿಂಗ್ 2 ದಿನ ಅಮ್ಮ ಬಿಡಿಯೇರೆ ನಾನು ಅಡಿ ಜಿಮ್ಗೆ ಹೋಗ ನೆಕ್ಸ್ಟ್ ಡೇ ಅಮ್ಮ ಪಂಡೇರು ಈ ಇನ್ನೂ ಒಂಜಿ ದಿನ ತೂಲ ಬಸ್ ಇಟ್ಬೋದು ಏನು ಚಾಪನ್ ಪಂದು ಸೊ ಯಾನು ಮುನ್ಪದ ಡೈರೆಕ್ಟ್ ಬಸ್ ಇತ್ತು ಅವ್ದಾದ ಪಂಡೆ 9 o'clock ಅನ್ನ ನಾನು ಬರ್ಪುನಿ ಮುನ್ಪಡ್ದು ಬಸ್ ಒರೊರ 8:45 8:50 ಅನಂಚ ರೀಚ್ ಆಪು ಸೊ ಯಾನ್ ಪೋಯಿನ ಟೈಮ್ 8:50 ದನ ರೀಚ್ ಆತನು 49:50 ದನ ರೀಚ್ ಆತನು ಬಸ್ ಇಟ್ಟು ಎಂಕಲ್ ನಾಡು ಸೊ ಐಟ್ ಪೋಯಿನಿ ಪೋದಾನ ಯಾನ್ ಎತ್ತಿನಿ 9:15 ಅನಗಡೆ ರೀಚ್ ಆತೆ ಜಿಮ್ಗೆ 9:15 ರೀಚ್ ಆತೆ 10 o'clock ಮುಟ್ಟಲ್ಪ 45 minutes ಯಾನ್ ವೆಯ್ಟ್ ಮಾಡ್ತೆ ಮಸ್ತ್ ಅಂಚ ಅದು ಪಂಡ నీకు 10 o'clock పడిన 10 o'clock జిమ్ ఓపెన్ అప్ చేస్తే బాయ్స్ బ్యాచ్ ఉప్పుడు 5 తొమ్మిది సో అక్కడ 10-15 అని చెప్పారు మా స్కోర్ చెప్పారు 5 బుక్క ఇంకలు పోపునులే యానంతు యాన్ పోన గేపలు ఎన్న ఒప్పుని ಅಂಚದು ನಮ್ಮ ತಮ್ಮ ಪಂಡಿರು ಮಲ್ಲಿಚ್ಚಿ ನನ್ನ ಎಂಕಲ ಚುಂಬುಗುಡ್ಡೆ ಪೋಯಿರಂಡು ಸೊ ನಮ್ಮ ಒಟ್ಟಿಗೆ ಪೋಯಿ ಮನೆ ಅಂಚದು ಎಂಕಲು ಇತ್ತ ನಾನು ಅಮ್ಮ ಡ್ರಾಪ್ ಮನ್ಫೇರು ಅಡೆ ಮುಟ್ಟ ಜಿಮ್ ಮುಟ್ಟ ಡ್ರಾಪ್ ಮನ್ಫೇರು ಆ ಜಿಮ್ ಹಿಡ್ದು
ಬೈ ಮಧ್ಯಾಹ್ನ ಇತ್ತೆ ಇಡೆ ಮುಟ್ಟ ಅಮ್ಮ ಬರ್ತಿರು ರಿಟರ್ನ್ ಲೆತ್ತೊಂದು ಪಾರ ಮಸ್ತ್ ಬಂಗ ಪುನತ ಅಮ್ಮಗ್ಲ ರಿಟರ್ನ್ ಬರೋಡು ಲೆತ್ತೊಂದು ಪೋಡು ಬರೋಡು ಅಂಚದು 10 to 12 o'clock ಮುಟ್ಟ ಇಂಕ ಜಿಮ್ ಉಂಡು ಯಾನ್ ಪಂಡ ಮ್ಯಾಮ್ಡಕ್ಕಿಂದು 11:45 11:30 ದೂಬ ಬುಡ್ಪೇರು ಹೊರರು ಬೋಡನ 12 ಮುಟ್ಟ ಉಂತೊಲಿ 12:05 12:10 ಅಂಚಲ ಉಂತೊಲಿ ಬಟ್ ಎಂಕ್ಲದ ಪಂಡ ಇಂಕ ಕಂಪ್ಯೂಟರ್ ಕ್ಲಾಸ್ ಇತ್ತಿನೇಟ್ ಯಾನು 11:45 ಅನ್ನಾಗ ಆರು ಪನ್ಪೇರು ಪಂಡ ಅದೇ ಗೊತ್ತಿಜನ್ ಮ್ಯಾಮ್ದು ಪಂಡ ಯಾನು ಕಂಪ್ಯೂಟರ್ ಕ್ಲಾಸ್ ಮತ್ತೆ ಹೋಗ್ಬೇಕಂದು ಸೊ ಒಂಜಿ ದಿನ ಎನ್ನ ವರ್ಕೌಟ್ ಮತ್ತೆ ಮುಗಿಂಡು ವರ್ಕೌಟ್ ಮುಗಿದ ಇವಾಗ ಪಂಡಿರು ಲಾಸ್ಟ್ 15 minutes ಸಮಥಿಂಗ್ ಅದನ್ನ ಇತ್ತು ನಾನು ಪಂಡಿರು ಈಗ ಚೂರು ಸೈಕ್ಲಿಂಗ್ ಮನ್ಪೊಲಿ ಯಾಕೆಂದ್ರೆ ಸೈಕ್ಲಿಂಗ್ ಮಲ್ತ್ ಬಲ ಅನ್ಪಂಡೆ ಯಾಪಂಡ ಮ್ಯಾಮ್ ಬಿದ್ದಾಡುವ ಹಿಂಗ ಚೂರು ಟೈಮ್ ಅಂಡ್ ದಾದ ದೂರ ಪೋಯರು ಅನ್ಕೊಂಡ ಪಯ್ಯಾನ್ ಪಂಡಿ ಹಿಂಗೆ ಚಿಂಚನ್ ಕ್ಲಾಸ್ ಪೋಂದುಲ್ಲ ಅಂಚ ಪೋಲಿ ಓಕೆ ಅಪ್ಪನ ಪೋ ಪಂಡ ಐದು ಬೊಕ್ಕ ಇಂಕ್ ಕರೆಕ್ಟ್ ಟೈಮ್ ಬಿಡ್ಪೇರ ವರ 11:40 ಅನ್ನಗಾರೇನ ವರ್ಕೌಟ್ ಫುಲ್ ಮುಗಿದು ಬಿಡ್ಪೇರು ಸೊ 10 to 11:45 ಮುಟ್ಟ ಏನ ಫಿನಿಶ್ ಆಪುಂಡು ಬೊಕ್ಕ ಏನು ಶೂ ರಿಮೂವ್ ಮಲ್ತದ್ದು ಫೇಸ್ ವಾಶ್ ಮಲ್ತದ್ದು ಪಿದಾರ್ದ ಬಂದಾಗ ಟೈಮ್ ಆಪುಂಡು ಅಲ್ಪನಾಗ ಅಮ್ಮ ಬರೋದಿತ್ತು ಅಮ್ಮ ಬಂದು ನನ್ನ ಯಾನ್ ಬರ್ಪುಜಿ ಈ ಬಲ ಬಂದು ಸೊ ಯಾನ್ ಅಂತೊಂದು ಬರ್ತೀನಿ ಒಲ್ಪ ಬಂದ ನಮ್ಮ ಉಳ್ಳಾಲ ಬೈಲಡು ಯಾನು ಜಿಮ್ ಜಾಯಿನ್ ಆಗ್ತೀನಿ ಸೊ ಫಿಟ್ ವರ್ಲ್ಡ್ ಬಂದು ನ್ಯೂ ಫಿಟ್ ವರ್ಲ್ಡ್ ಅಂಚ ಅಡೆ ಜಾಯಿನ್ ಆಗ್ತೀನಿ ಅಂಚ ಅದು ಅಲ್ಪಡ್ದಂಡ 10 ಗಂಟೆದು 12 ಮುಟ್ಟ 11:45 ಮುಟ್ಟ ಜಿಮ್ದ ಐಬೊಕ್ಕ ಅಲ್ಪಡ್ ನಡ್ತೊಂದು 10 minutes ಅವ್ರು ರಪ್ಪ ಬತ್ತಂದ್ರೆ ರಪ್ಪ ನಮ್ಮ ಲೆಗ್ ಡೇ ಮತ್ತೆ ಉಪ್ಪುಂಡದು ಲೆಗ್ ವರ್ಕೌಟ್ ಮಾಡಿ ಆನಿ ಮತ್ತೆ ಚೂರು ಮೆಲ್ಲ ನಡ್ತೊಂದು ಬರ್ತೀನಿ ಪಂಡ ಫುಲ್ ಪೇಯ್ನ್ ಉಪ್ಪುಂಡು ಕಾರು ನಡಪೇರ ಆಪುಜಿ ಜಾಸ್ತಿ ಒಂಥರ ಬಚ್ಚದು ಉಪ್ಪುಂಡತೆ ಅಂಚ ಅದು ಒಂದೇ ಬೇಗ ಪಿದಾಡುವಾನ ಇಜಿನ್ನ ಯಾರುಂಡು ಹಿಂಗೆ 11:40-50 ಅನ್ನಾಗ ಪಿದಾಡ್ನ 10 minutes ಎತ್ತುವಾನ ಒಂಚು ಟೈಮ್ ಹೊರಯಾನ ದಾಳ ಫಸ್ಟ್ ಡೇ ದಾಣ ಫಸ್ಟ್ ಸೆಕೆಂಡ್ ಡೇ ದಾಣ ಬೇಗ ಬೈದಾನೆ ಮಸ್ತ್ ಬೇಗ ಬೈದೆ ನನ್ನ ಫ್ರೆಂಡ್ ನಕಲು ಬಸ್ ಬರ್ಪೇರು ಮುಲ್ಪದ ಡೈರೆಕ್ಟ್ ಬಸ್ ಯಾನು ಪಂಡಿತಾನೆ 8:45 ಇಟ್ಕೋಯ್ ಅಕ್ಕ 11:30 ಸೇಮ್ ಬಸ್ ಬರ್ಪೇರು ತೊಕೊಟ್ಟು ರೀಚ್ ಆಗ್ತೇವೆ ತೊಕೊಟ್ಟು ಹಿಂಗೆ ಕ್ಲಾಸ್ ಓಪನಿ ಅವನಿಟ್ಟು ಇಡ್ಡ ದಾದ ಪಂಡ ಹಿಂಗೆ ಜಿಮ್ ಮುಗಿದು ತೊಕೊಟ್ಟಿಗೆ ಬರೋಲಿ ಈಸಿ ಆಗ್ಬೋದು ಟೈಮಿಂಗ್ಸ್ಲ ಸೆಟ್ ಅಂಡ ಡೇಟಿಗೆ ಮಿನಿ 12 o'clock ಅಂಚೆ ಮಿನಿ ಇತ್ತದ ಹಿಂಗೆ ಜಿಮ್ಮಲತ್ತು ಕಂಪ್ಯೂಟರ್ ಕ್ಲಾಸ್ ಅಂಚಾತು ಸೊ 10 to 11:45 ಜಿಮ್ ಆಂಡ 5 ಬೊಕ್ಕ ಸೀದಾ ಕಂಪ್ಯೂಟರ್ ಕ್ಲಾಸ್ಗೆ ತೊಕೊಟ್ಟು ನಡ್ಕೊಂಡು ಬರ್ಪೇನೆ ಕಿಯೋನಿಕ್ಸ್ಗೆ ಹೋಗ್ತೀನಿ ನಾನು ಕಂಪ್ಯೂಟರ್ ಕ್ಲಾಸ್ಗೆ ಅಲ್ಪ ಮುಕ್ಕಳು ಬರ್ಪೇರೆ ನನ್ನ ಫ್ರೆಂಡ್ಸ್ ನಕಲು ಸೊ ಒಟ್ಟಿಗೆ ಅಲ್ಲಿ ಬರ್ತಿದ್ದಾಡೋದು ಹೋಗ್ತೀನಿ ಅಂಚದು ಏನು ಲೆಗ್ ಡೇ ಮತ್ತು ಪುನಃ ಒಂದು ಬೇಗ ಬರ್ಪೆ ಆ್ಯಂಡ್ ಇಂಚ ಒಂದು ಅಡ್ಜಸ್ಟ್ ಮಾಡಿ ಬರ್ಪೇನೆ ನಡ್ತೊಂದು ಅವ ಇವಾಗ 12 to 1:30 ಕಂಪ್ಯೂಟರ್ ಕ್ಲಾಸ್ ಅಂಡ್ ಕಂಪ್ಯೂಟರ್ ಕ್ಲಾಸ್ 12 to 1:30 ಕಂಪ್ಯೂಟರ್ ಕ್ಲಾಸ್ ಮುಟ್ಟ ಹಾಕೊಂಡು ಅಡೆ ಮುಟ್ಟಂಗೆ ಜಾಸ್ತಿ ಫೋನ್ ಯೂಸ್ ಮಾಡ್ಬೇರ ಜಿಮ್ ಮುಟ್ಲಂಚ ವರ್ಕೌಟ್ ಮಾಡ್ಕೊಂಡು ಫೋನ್ ಯೂಸ್ ಮಾಡ್ಬೇರ ಹಾಪುಜಿ ಓಕೆ ಎಂಕ್ ಜದ ಮನೆ ಕೊಂಚಿ ನಿಕ್ಲೆ ಗೊತ್ತುಪ್ಪು ಮಸ್ತ್ ಜನ ಕಂಚು ಉಪ್ಪುಜಿ ಎಂಕ್ ಪಂಡ ಓಲ್ಪೋಣ ವೀಡಿಯೋಸ್ ತೆಪ್ಪೋಡು ಫೋಟೋಸ್ ತೆಪ್ಪೋಡು ಅವು ಒಂಚಿ ಎಂಕ್ ಇಂಟ್ರೆಸ್ಟ್ ಅಂಚಾದ ಜಿಮ್ ಪೋಂಡಲೆ ನಾನು ಫೋನ್ ಯೂಸ್ ಮಾಡ್ಪುಜಿ ಅಲ್ಪ ಪಂಡ ಫೋನ್ ಕಾಲ್ ಮತ್ತೆ ಸ್ಟಾರ್ಟಿಂಗ್ ನಮಗೆ ಗೊತ್ತಿದೆ ಫೋನ್ ಯೂಸ್ ಮಾಡ್ಕೊಳ್ಳಿ ದಾದ ಪಂಡ ಮಸ್ತ್ ಜನ ಕಾಲ್ಡ್ ಪಾತಿರುವೇರು ಫೋನ್ ತೂಪೇರು ಸೊ ಯಾನ್ ಎಂಚಿನ ಮತ್ತೆ ವರ್ಕೌಟ್ ಮಿತ್ತೆ ಏನು ಮಾಡ್ತಿದ್ದೆ ಬೊಕ್ಕ ಯಾವಲ್ಲ ಫೋನ್ ಚೂರು ಪಂಡ ಇಂಚು ವೀಡಿಯೋಸ್ ತೆಪ್ಪಾರೆ ವೀಡಿಯೋಸ್ ಎಂಚಿದೆ ಪುಂಡು ಜನಲ ಬೋಡತ್ತೆ ವೀಡಿಯೋಸ್ ತೆಪ್ಪಾರೆ ಅಂಚದ ಯಾನು ನಾ ಎಂಕಲ್ ಮುಲ್ಪ ಕಾರ್ದಲ್ಲಿ ಬದಿ ಇದು ಯಾನು ವರ್ಕೌಟ್ ಮಾಡ್ಕೊಂಡಾಗ ಮತ್ತೆ ವೀಡಿಯೋಸ್ ಮತ್ತೆ ತೆತ್ತೆ ಅಂಚದ ಅವು ಎಂಕ್ ಯೂಟ್ಯೂಬ್ ಅಪ್ಲೋಡ್ ಮಾಡ್ತಾರೆ ಈಸಿ ಆನ್ ಸೊ ಕುಡೊಂದು ವೀಡಿಯೋ ನಾನು ಅಪ್ಲೋಡ್ ಮಾಡ್ತೀಸಿ ನಾನು ಮಲ್ಕೊಡತ್ತೆ ಮಸ್ತ್ ಉಂಟು ನಾನು ಇನ್ಸ್ಟಡಿ ಅಪ್ಲೋಡ್ ಮಾಡ್ತಾರೆ ಸೊ ಇನ್ಸ್ಟಡಿ ಏನು ಮತ್ತೆ ನಾನು ಫಾಲೋ ಮಾಡ್ತಿದ್ದಾರೆ ಬೇಗ ಪೋಸ್ಟ್ ಫಾಲೋ ಮಾಡ್ಲಿ ಸೀಕ್ರೆಟ್ ಸೋಲ್ 03 ಬಂದು ಏನ ID ಬೋರ್ಡ್ ನನ್ನ ಬಯೋಡ್ ಉಂಡು ತೂಲೆ ಯೂಟ್ಯೂಬ್ ಬಯೋಗೆ ಹೋದು ತೂಲೆ ಐಟಿ ಇನ್ಸ್ಟಾಗ್ರಾಮ್ ID ಕೊಡ್ತಾ ಆ್ಯಂಡ್ ಫಾಲೋ ಮಾಡ್ಲೆ ಅಂಚನೆ ಸಪೋರ್ಟ್ ಮಾಡ್ಲೆ ಇಂಕ ಮಸ್ತ್ ರೀಲ್ಸ್ ವೀಡಿಯೋಸ್ ಮತ್ತೆ ಪಾಡ್ದೆ ಐಟ್ಲ ಅಂಚನೆ 3K ಸಮಥಿಂಗ್ ಫಾಲೋವರ್ಸ್ ಒಲ್ಲೇರು ಅಂಚ ಅದು ಸಪೋರ್ಟ್ ಮಾಡ್ಲೆ ಇಂಕ ಅಂಚ 1:30 ಅನ್ನಾಗ ಕಂಪ್ಯೂಟರ್ ಕ್ಲಾಸ್ ಮುಗಿಯುಂಡು ಕಂಪ್ಯೂಟರ್ ಕ್ಲಾಸ್ ಅದು ಬಸ್ಸಲ್ಲಿ ಬಂತದಾಗಬೇಕಲ್ಲಿ ಮಸ್ತ್ ಲೇಟ್ ಆಪುಂಡು ಸೊ ಇದು ಈ ಸ್ಟೋರಿ ಪಣೊಂದುಬೋದು ಯಾನ್ ಈ ವಿಡಿಯೋದಾಗ ಮಲ್ತೊಂದುಲ್ಲೆ ಬಂದ ನಿಗ್ಲೆ ಕ್ಯಾಂಪ್ ಅಂತೀಸಿ ಓ ದೇವರೇ ಯಾನ್ ಈ ಕಂಟೆಂಟ್ ತೆಗೆದಿನ ದಾಯ ಪಂಡು ನಿಗ್ಲೆ ಬಂತೀಸಿ ಇತ್ತ ಈತ್ ನಿಮಿಷ ಯಾನ್ ಐನೇ ಪನ್ನೊಂದು ಬತ್ತೆ ಸೊ ದಾದ ಪಂಡ ಇನ್ನಿತ ವಿಷಯ ಇನ್ನಿತ ಕಂಟೆಂಟ್ ದಾದ ಪಂಡ ನಿಖಲ ರಿಚ್ಚು ನಿಖಲ ಯೂಟ್ಯೂಬ್ ಚಾನಲ್ ತೂವೊಂದುಳ್ಳಲ್ಲಿ ಬಂದಾಂಡ ಐಕೊಂಜಿ ದಿನ ಬಂದೊಪ್ಪುಂಡು ಏಪ ಸ್ಟಾರ್ಟ್ ಮಂತಲ್ಲ ದಾದ ಬಂದು ಸೊ 2 years ಬ್ಯಾಕ್ October 5 ಈವ್ನಿಂಗ್ ಒಂಜಿ 4:35 ಎಂಕ್ ಮ್ಯಾಂಗ್ಳೂರ್ ಪಿದಾಡ್ದಿತ್ತ ಯಾನು ಎನ್ನ ಪೊಪ್ಪ ಅಮ್ಮ 3 ಜನ ಕಾರ್ಡ್ ಪಿದಾಡೋದಿತ್ತ ಪೋಂದುಪ್ಪು ಎಂಕ್ ಕಾರ್ಡ್ ಪಂಡ ಯಾನಿತ್ತೆ ಪನ್ಪೆ ಎನ್ನ ಯೂಟ್ಯೂಬ್ ಚಾನಲ್ ಜರ್ನಿ ಯಾನು ಇಂಚ ಸ್ಟಾರ್ಟ್ ಮಾಡ್ತೀನಿ ಎಂಚೆ ಎಂಕ ಐಡಿಯಾ ಬರ್ತೀನಿ ಪಂದ್ಯ ಪನ್ಪೆ ಕಾರ್ಡ್ ಪೋಂದಿತ್ತ ಎಂಕಲ್ ಯಾನು ಅಮ್ಮ ಪುಪ್ಪ ಪೋಂದುಪ್ಪನಾಗ ಎಂಕ್ ಒಂಚು ಥಾಟ್ ಬರ್ತದೆ ಈ ಯೂಟ್ಯೂಬ್ ಮತ್ತೆ ಅಂತ ತೂಪತ್ತೆ ರೀಲ್ಸ್ ಮಾತ ಯಾನ್ ಜಾಸ್ತಿ ಡಾಲಿ ವ್ಲಾಗರ್ನ ರಂಜಿತನ ಮತ್ತೆ ತೋಂದಿತ್ತ ವ್ಲಾಗ್ ಮಾತ ಸೊ ಅಂಚದ ಇಂಕೊಂಚು ಯಾನಿ ಯಾನ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಡಪ್ಪ ಬಟ್ ಎಂಕ್ ಎನ್ನ ಅಕ್ಕ ಮತ್ತೆ ಪಂದಿತ್ತ ಬೊರ್ಚಿ ಯೂಟ್ಯೂಬ್ ಚಾನಲ್ ಬೊರ್ಚಿ ಬಂದ
ಪಂಡ ಒಂಜಿ ಅವೇರ್ನೆಸ್ ಒಂಜಿ ಪೋಡಿಗೆ ಉಪ್ಪುಂಡು ಏರೆಗಾಂಡಲ ಜಸ್ಟ್ ನಮಕ್ ಒಂಜಿ ಪೊಣ್ಣುಲತೆ ಆ ಲಿಂಕ್ ಪಂಡ ಇನ್ಸ್ಟೆಂಟ್ ಲಂಚ್ ಇಂಕ್ ಪಬ್ಲಿಕ್ ಅಕೌಂಟ್ ಮತ್ತೆ ಮನ್ಪರೆ ಬುಡೊಂದಿಜ್ಜಂಡು ಇತ್ತ ನೋ ಪ್ರಾಬ್ಲಮ್ ಅಂಚದಾಲಿಜ್ಜಿ ಇತ್ತ ಬುಡ್ಪಲ್ ಮಾತೇಗ್ಲ ಅಂಚೆ ಇಂಕ್ ಬುಡೊಂದಿಜ್ಜಂಡಾಲು ವೀಡಿಯೋಸ್ ಅಪ್ಲೋಡ್ ಮನ್ಪರೆ ಫೋಟೋ ಸಿಂಗಲ್ ಫೋಟೋಸ್ ಮತ್ತೆ ಪಾಡ್ರೆ ಇತ್ತ ಪಾಡುವಯಾನ ಅಂಚೆ ಅದು ಬೊಡ್ಚಿ ಪಂಡಲಾಲು ಯಾನ್ ಪಪ್ಪಡ ಪಂಡ ಪಪ್ಪ ಯಾನ್ ಮನ್ಪ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪ ಕಾರ್ಡ್ ಓಲ್ ಗೊತ್ತುಂಡೆ ನಮ್ಮ ರೈಲ್ವೆ ಸ್ಟೇಷನ್ ದಲ್ಪ ಪೋಪತ್ತೆ ಮ್ಯಾಂಗ್ಳೂರ್ ರೈಲ್ವೆ ಸ್ಟೇಷನ್ ದಲ್ಪ ಒಂಜಿ ಮುತ್ತಪ್ಪನ ದೇವಸ್ಥಾನ ತಿಕ್ಕೋನು ಅಲ್ಪೆತ್ತಿನಾಗ ಯಾನ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೀನಿ ಐ ಡುಮ್ ಯಾನ್ ಮಣ್ಣಾಗ ನಮ್ಮ ಡಿ ಮಾರ್ಟ್ ಮತ ತಿಕ್ಕೊಳದು ಅಲ್ಪ ಮತ್ತೆ ಅಮ್ಮನೊಂದು ಬರ್ತೀನಿ ಪಪ್ಪ ಯಾನ್ ಯೂಟ್ಯೂಬ್ ಚಾನಲ್ ಶುರು ಮನ್ಪ ಪಪ್ಪ ಯಾನ್ ಯೂಟ್ಯೂಬ್ ಚಾನಲ್ ಶುರು ಮನ್ಪ ಬಂದು ಇನ್ನು ಮನ್ಪ ಒಂದು ಇತ್ತೆ ಪಪ್ಪ ಪಂಡಿರು ಪಾಡು ನಿನ್ನ ಇಷ್ಟ ನಿಕ್ ಬ್ಲಾಗ್ ಮಾಡ್ಕೊಡು ಆ ಪಾಡು ಪಂಡಿರು ಸೊ ಪಪ್ಪ ಓಕೆ ಪಂಡಿರು ಅಮ್ಮ ಓಕೆ ಪಂಡಿರು ಅಕ್ಕಡಕ್ಕೆ ನೋಡು ಪಪ್ಪ ಪಂಡಿರು ಅಕ್ಕಡಕ್ಕೆ ಏನು ಸೊ ವಿಡಿಯೋಸ್ ಮಾಡ್ತೆ ಸ್ಟಾರ್ಟಿಂಗ್ ಡೇ ಯಾನ ಇನ್ನು ತುಲೆ ಒಂಚಿ ಎನ್ನ ಹಿಂದೆ ದುಂಬುದ ವೀಡಿಯೋ ತುಲೆ ಐಟ್ ತೋಜಿ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡುವ ತುಲೆ ಅಂಚದು ಆ ವೀಡಿಯೋಸ್ ಮಲ್ತಿದ್ದೇನೆ ಪಂಡ ಹಿಂಗೆ ಅಪ್ಪ ಗೊತ್ತಿಜ್ಜಿ ಯೂಟ್ಯೂಬ್ ಚಾನಲ್ಗೆ ಎಂಚ ವೀಡಿಯೋ ಪತ್ತುನಿ ಅಡ್ಡನ ಸ್ಟ್ರೈಟ್ ಅಪ್ಪ ನಾನು ಸ್ಟ್ರೈಟ್ ವೀಡಿಯೋಸ್ ಮಾಡ್ತದೆ ಇತ್ತೀನಿ ಬೊಕ್ಕೆ ಹೆಂಗೆ ಗೊತ್ತಾಯ್ತು ನಿಂಗೆ ಅಡ್ಡ ಪತ್ತದ ವೀಡಿಯೋ ಮಾಡ್ಪಾರಪ್ಪ ಸೊ ಅಪ್ಪಗೆ ಏನ ಕ್ಲಿಪ್ ಕೂಲಿಗೆ ಇಂದತ್ತು ನೆತ್ತ ಉಳ್ಳಾಯಿನ ಒಂಚಿ ಕ್ಲಿಪ್ ಪಾಡ್ದಿತ್ತರ ಒಂಥರ ತೋಜು ಒಂಚಿ ಉಳ್ಳಾಯಿನ ಸರಿಗೆಲ್ಲ ಯಬ್ಬೋ ಅವೊಂಚಿ ಮಸ್ತ್ ಬಂಗೈತೆ ನಿಂಗೆ ಆ ಟೈಮ್ದ ಅಂಚದು ಎಂಚಲ್ಲ ಒಂಜಿ ವೀಡಿಯೋಸ್ ಮಲ್ತದ್ದು ಅಕ್ಕ ಕಾಲ್ ಮಾಡ್ದೆ ಅಕ್ಕ ಯಾನು ಇಂಚಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದು ಪ್ಲ್ಯಾನ್ ಮಾಡಿದೆ ಸೊ ಪಪ್ಪಡಕ್ಕೆ ಪಪ್ಪ ಓಕೆ ಪಂಡಿರು ಸೊ ಯಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಬೇಕು ಬಂದು ಸೊ ಅಲ್ಲಿ ಪಂಡ ಬೊರ್ಚಿ ದಾಯ ಯೂಟ್ಯೂಬ್ ಚಾನಲ್ ಮತ್ತು ಬೊರ್ಚಿ ಬಂದು ಕಾಲ್ಡ್ ಪಂಡರು ಗೊತ್ತಂಡೆ ಅವು ಗೊತ್ತು ನಾವು ಮಾರ್ಕೆಟ್ ರೋಡ್ ಮ್ಯಾಂಗ್ಳೂರ್ ಮಾರ್ಕೆಟ್ ರೋಡ್ ಸೊ ಪಂಡ ಇಜ್ಜಿ ಯಾ ಮಲ್ಪ ಯಾನು ಆಟ ಕಟ್ಟಿ ಇಜ್ಜಿ ಯಾ ಮಲ್ಪೇನು ಸೊ ಯಾನ್ ಕಾಲ್ ಕಟ್ ಮಾಡ್ತೆ ಯಾನ್ ಪಪ್ಪಡ ಪಂಡೆ ಯಾನ್ ಏರ್ನ ಪಾತ್ರಕ್ಕೆ ನಿಜ ಯಾನ್ ಯೂಟ್ಯೂಬ್ ಚಾನಲ್ ಕಂಟಿನ್ಯೂ ಮಾಡ್ಪೆ ಏನು ಪಪ್ಪಮ್ಮ ಪಂಡೆ ಯಾನ್ ಮಲ್ಪಪ್ಪ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ದದು ಒಂಜಿ 2-4 ವ್ಯೂಸ್ ಪೋಂಡು ಒಂಜಿ 3-4 ಸಬ್ಸ್ಕ್ರೈಬರ್ಸ್ ಬರ್ತೆ ಆಯ್ತು ಉದಾನೆ ನಾಕ ಖುಷಿ ಅಂಡ್ ಸೊ ಅಲ್ಲಿ ಪಂಡ ಓಕೆ ಕಂಟಿನ್ಯೂ ಮಾಡ್ಕೊ ಬಂದು ಎಂಗೆ ಬೊಕ್ಕ ಅಲ್ಲಿ ಓಕೆ ಕೊರ್ನಿ ಒಂಜಿ ವೀಡಿಯೋ ಪಾಡ್ತಾ ಇರ್ಬೇಕಲ್ಲ ಎಂಗೆ ಓಕೆ ಬರ್ತೀನಿ ಅಂಚೆ ಅದು ಬೊಕ್ಕೆ ಹಂಗೆ ಕಂಟಿನ್ಯೂ ಮಾಡ್ತೆ ಸೊ ಅವು ಏಪಿ ಯಾನ್ ಶುರು ಮಾಡ್ತೀನಿ ಪಂಡ October 5, 2022 ಯಾನ್ ಶುರು ಮಾಡ್ತೀನಿ ನನ್ನ ಯೂಟ್ಯೂಬ್ ಚಾನಲ್ ಜರ್ನಿ ಸೊ ಇನ್ನಿ October 5, 2024 ಸೊ ಮಸ್ತ್ ಖುಷಿ ಆಗ್ಬೋದು 2 years 2K ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ಈಸಿ ಆಯ್ನ ಪಾತ್ರ ಮಸ್ತ್ ಜನ 5 years ಮಾತ ಹಾಕೊಂಡು 1K 2K ಮಾತ ಆಯರ್ನೆ ಮಸ್ತ್ ಜನ ಇಂಟ್ರೆಸ್ಟ್ ಉಪ್ಪುಜಿ ಅಂಚದು ಒಂತಿಂದ ಅದು ಉಪ್ಪುಂಡು ಬಟ್ ಎಂಕ್ ಮಾತಿಂಚ ಮಸ್ತ್ ಜನಕ್ಕೆ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಬೋಡು ಇಜ್ಜಿ 1 years ಇಂಚಿನ 1K ಮಾತ ಅಂಚ ಎನ್ನಿವೆ ಬಟ್ ಎಂಕ್ ಅಂಚ ದಾಳಿಜಿ ಎಂಕ್ ಎನ್ನ ಯೂಟ್ಯೂಬ್ ಒಂಜಿ 5 ಸಬ್ಸ್ಕ್ರೈಬರ್ಸ್ ಇದ್ರಲ್ಲ ಎಂಕ್ ಮಲ್ಲನ್ ಎಂಕ್ ಒಂಜಿ ದಿನ ಯಾರು ಆನೆ ಬಂತು ಇಂಕ್ ಒಂಜಿ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಅನ್ನಗಲ್ಲ ಇಂಕ್ ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಆಗ್ಬೋದು ಅವೊಂಥರ ಎನ್ನ ಹಾರ್ಡ್ ವರ್ಕ್ ಬರೋಂದು ಉಂಡತ್ತ ಬಂದು ಒಂಚು ಖುಷಿ ಹಾಕೊಂಡು ಅಂಚೆ ಹಿಂಗೆ ಮಸ್ತ್ ಒಂಚು ಪ್ರೌಡ್ ಉಂಡೆ ಇಂಕ್ ಅಂಚೆ ಒಂಚು ಖುಷಿ ಅಂಚೆ ಯಾನ್ ಆನಿ October 5 ಯಾನು ಸ್ಟಾರ್ಟ್ ಮಾಡ್ತೀನಿ ಅಂಚೆ ನನ್ನ ಜರ್ನಿ ಇನ್ನೀಗ 2 years ಕಂಪ್ಲೀಟ್ ಆಂಡ್ ಅಂಚೆ ನಾನು ಒಂಚಿ ವೀಡಿಯೋಸ್ ಪಾಡ್ನಿ ಪಂಡ ಫುಲ್ ಜರ್ನಿ ಐಟು ಹಿಂಗೆ ಮಸ್ತ್ ಬಣ್ಣ ಮಸ್ತ್ ಅಪ್ ಆ್ಯಂಡ್ ಡೌನ್ಸ್ ಇತ್ತು ನನ್ನ ಲೈಫ್ಡು ಆ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತದೆ ಮಸ್ತ್ ಜನ ಇರ್ತೀರು ಯೂಟ್ಯೂಬ್ ಚಾನಲ್ ದಾಯಿ ಅಂಚೆ ಇಂಚ ಬಂದೆ ಸೊ ಅವು ಪಡ್ಕೊಂಡು ಬಿಡ್ಚಿ ರಿಟರ್ನ್ ಕೂಡ ಮಲ್ಲ ಸೀನ್ ಹಾಕೊಂಡು ಬಿಡ್ಚಿ ಅಂಚೆ ಮಸ್ತ್ ಹೆಂಗೆ ಕಮೆಂಟ್ ಬರ್ತಿತ್ತು ಪಂಡ ಕಮೆಂಟ್ಲ ಬರ್ತಿತ್ತು ಬ್ಯಾಡ್ ಕಮೆಂಟ್ಸ್ ಬರ್ತಿತ್ತು ಒಂಜಿ ಟೈಮ್ ಏರ ಹೆಂಗೆ ಬ್ಯಾಡ್ ಕಮೆಂಟ್ಸ್ ಪಾದನಾಗ ಯಾನ್ ಪಂಡ ಈಜಿ ಯಾನ್ ಕ್ವಿಟ್ ಮನ್ಪ ಬಿಡ್ಚಿ ಹೆಂಗೆ ಯೂಟ್ಯೂಬ್ ಚಾನಲ್ ನನ್ನ ಫ್ರೆಂಡ್ ಯಾನ್ ಇಲ್ಲಡೆ ಬಂದಿಜ್ಜಾಂಡು ಸೊ ದಾದನ ಒಂಜಿ ಕಮೆಂಟ್ ಬರ್ತಿತ್ತು ಹೆಂಗೆ ಎಂಚ ಪಂಡ ಒಂಜಿ ಸಿಲ್ಲಿ ಮ್ಯಾಟರ್ ಎಬೇ ನಿನ್ನ ಎಂಚಿನ ಬ್ಲಾಗ್ ಬಂದು ಕಮೆಂಟ್ ಪಂಡಲ್ಲ ಹೆಂಗೆ ಬೇಜಾರ ಅಂಚೆ ಯಾನ್ ಅಂಚೆ ಅದು ದಾದ ಒಂಜಿ ಎಲ್ಲಿ ಕಮೆಂಟ್ ಬರ್ತಿತ್ತು ಏರ್ನಪ್ಪ ನಿಂಗೆ ಸರಿ ಗೊತ್ತಿಜ್ಜಿ ಸಾರಿ ಪಂಡ ಅಂಚತ್ತು ಎನ್ನ ಒಂಜಿ ಕ್ಲಾಸ್ ಒಂಜಿ ಏರ ಬರ್ಚಿ ಪುದರ್ಲ ಬರ್ಚಿ ಏರ ಆನ ಪೊಣ್ಣ ಬಂದು ಬರ್ಚಿ ಸೊ ಒಂಜಿ ಹೆಂಗೆ ಮೆಸೇಜ್ ಬೈದಿನಿ ಇನ್ಸ್ಟಾಡ್ ನಿನ್ನೊಂಜಿ ಇಂಚಿನ ವ್ಲಾಗ್ ಐಟ್ ದಾದ ಉಂಡು ಜೋಕುಲ್ ಮನ್ಪುಲಾಕದ ವ್ಲಾಗ ಅಂಚೆ ಇಂಚ ಮದ ಮಸ್ತ್ ಮೆಸೇಜ್ ಬರ್ತಾನೆ ಅಂಚೆ ಅದು ಹೇಗೆ ಮಸ್ತ್ ಫೀಲ್ ಆಣಿ ಅಂಚೆ ನನ್ನ ಫ್ರೆಂಡಿಗೆ ಶೇರ್ ಮಾಡ್ತೀನಿ ಇಂಚ ಪಣೊಂದುಂಡು ಸೊ వాళ్ళు ಪಂಡ ಈ ಫಸ್ಟ್ ಅನ್ಫಾಲೋ ಮನ್ಪು ಬ್ಲಾಕ್ ಮನ್ಪು ಪಂಡ ಯಾನ್ ಅನ್ಫಾಲೋ ಮಂತ್ ಬ್ಲಾಕ್ ಮನ್ಪು ಆಲ್ ಅನ್ಫಾಲೋ ಮಂತ್ ಬ್ಲಾಕ್ ಮಾಡ್ತಾರೆ ಆ ಅಕೌಂಟ್ನೇ ಮಲ್ತು ಪಂಡಲ್ ಈ ಏರೇರು ಪಂಡೆ ಬಂದು ಈ ಸ್ಟಾಪ್ ಮನ್ಪು ಕಂಟಿನ್ಯೂ ಮನ್ಪು ಪಂಡಲ್ ಸೊ ಅಂಚಾದು ಇತ್ತ ಆ ಜನ ಪಂಡದ ಅಪ್ಪಗೆ 1K ಸಬ್ಸ್ಕ್ರೈಬರ್ ಆದಿಜ್ಜಾಂಡು ಸೊ ಅಪ್ಪಗೆ ಕ್ವಿಟ್ ಮನ್ಪು ಸ್ಟಾರ್ಟಿಂಗ್ ಏನಿರ್ತೀನಿ ಸೊ ದಾಲ ಯಾನು ಐನ್ ಮಲ್ಲ ಇಶ್ಯೂ ಮಂತಿಜಾನು ಪಂಡ ಯಾನು ಕ್ವಿಟ್ ಮನ್ಪ ಬಂದು ಅಪ್ಪಗೆ ಮುಗಿಂಡು ಸೊ ಇತ್ತ ಎಂಕ್ ಪಂದಿತ್ತಿರದ ಅಕ್ಲೆ ಗೊತ್ತಿಪ್ಪು ತೂದಿತ್ತನ ಗೊತ್ತಿಪ್ಪು ಸೊ ನಿಕ್ಲ ಇಂಕ್ ದಾದ ಮಾತ ಬ್ಯಾಡ್ ಕಮೆಂಟ್ಸ್ ಪಂಡರು ಬಟ್ ಇತ್ತೆ ತೂಲೆ ನಿಕ್ಲು 2 years 2K ಸಬ್ಸ್ಕ್ರೈಬರ್ಸ್ ಎಂಕ್ ದಿಗ್ತುಂಡು 2K ಫ್ಯಾಮಿಲೀಸ್ ಉಲ್ಲೇರ್ ಇಂಕ್ 2.5 2.3K ಫ್ಯಾಮಿಲೀಸ್ ಉಲ್ಲೇರ್ ಇಂಕ್ ಇದು ದಾದ ಪಂಡ್ಲೆ ಸೊ
ಯಾನ ಆನೆ ಅಕಲ್ ಪಂಡೇರು ಬಂದು ನಾನು ಕ್ವಿಟ್ ಮಾಡ್ತಿದ್ದು ನಿಂಗೆ 2K ಫಾಲೋವರ್ಸ್ ಸಬ್ಸ್ಕ್ರೈಬರ್ಸ್ ಲಿಂಕ್ ತಿಕ್ಕುದು ಆಯ್ತು ಸತ್ಯ ನೋಡೋಣ ನಮ್ಮ ಅದಾದ ಗೊತ್ತಿಲ್ಲ ಏರಿಯಲ್ ಪಂಡೇರು ಬಂದು ನಮ್ಮ ಕ್ವಿಟ್ ಮನ್ ಪೆರಪೋಯರ ಬರಲಿ ఆయన కంటిన్యూ మనుకోడు ఆ విషయాన్ని దాదండల ఏదల పని నమ్మ ಒಂಜಿ ಸಕ್ಸಸ್ ಅವಾರ್ಡ್ ಬಂದು ನನಗೆ ಐಕ್ ಪೀರಿಯಡ್ ಮಸ್ತ್ ಜನ ಒಪ್ಪಿರು ఆయన ತಿರ್ತು ಪಾಡ್ರೆ ಭಲೆ ನಿಂಚ ನಮ್ಮ ತಿರ್ತು ಪಾಡುಗ ಬಂದು ಒಪ್ಪಿರು ಬಟ್ ನಮ್ಮ ಹೆಂಚಿನ ಮನ್ಕೊಡು ಪಂಡ ಓಕೆ ನಮ್ಮ ಮಿತ್ತು ಪೋಯ್ ನಮ್ಮಲ್ಲ ಮಿತ್ತು ಪೋಯ್ ನನ್ನಲ್ಲ ಮಿತ್ತು ಪೋಯ್ ಏತ್ ಕಷ್ಟ ಕೊಡ್ಬೇಡಿ ಪೋಯ್ ಬಂದು ನಮ್ಮ ಮಿತ್ತು ಬೋಡು ಆತೆ ಒಪ್ಪು ನಮ್ಮ ಸ್ಟಡೀಸ್ ಆವಡ್ ನಮ್ಮ ಒವ್ವೆ ಕ್ಯಾರಿಯರ್ ಆವಡ್ ಅಂಚೆನೆ ನಮ್ಮ ಒಂಜಿ ದಾದನಲ್ಲ ಆಕ್ಟಿವಿಟಿ ಆವಡ್ ಏತ್ ದಾಲ ಪಂಡ ಬುಡ್ದು ಬಿಡೋಡು ಸೊ ಆಣಿಯನ್ ಆ ವಿಷಯ ಬರ್ತದ್ದು ಕ್ವಿಟ್ ಮಾಡ್ತದುಂಡ ಹಿಂಗೆ ಇಂಚ ವ್ಲಾಗ್ ಮನ್ಪೇರ ಅವ್ರು ಶಾರ್ಟ್ ವೀಡಿಯೋಸ್ ಪಾಡ್ರೆ ಅವ್ರು ಎನ್ನ ಫೀಲಿಂಗ್ ಶೇರ್ ಮನ್ಪೇರ ಅವ್ರು ಹಿಂಗೆ ದಾಲ ಇತ್ತು ಅಂದು ಅಂಚದೆ ನನ್ನ ಫ್ರೆಂಡ್ ಥ್ಯಾಂಕ್ ಯು ಫಾರ್ ನೋಡು ಸೊ ಕ್ವಿಟ್ ಮನ್ಪುಡ್ತೀನಿ ಐಡ್ದು ಬುಕ್ಕದ ಬಂದಾಗ ಒಂಜಿ ವ್ಲಾಗ್ ಫ್ರ್ಯಾಂಕ್ ವೀಡಿಯೋ ಪಾಡ್ದಿತ್ತೆ ಫ್ಯಾಮಿಲಿ ಸಪೋರ್ಟ್ ಇದ್ದಿರ್ಪ ಹೆಂಗೆ ದಾಲಿಜಿ ಹಿಂಗೆ ಫ್ಯಾಮಿಲಿ ಮಾತ್ರ ಸಪೋರ್ಟ್ ಉಳ್ಳೇರು ಹೆಂಗೆ ಅಮ್ಮನ ಫ್ಯಾಮಿಲಿ ಅವಳು ಪಪ್ಪನ ಫ್ಯಾಮಿಲಿ ಪಂಡ ಮಸ್ತ್ ಸಪೋರ್ಟ್ ಮನ್ಪೇರು ಹಿಂಗೆ ಯೂಟ್ಯೂಬ್ ಚಾನಲ್ಗೆ ಓಲಂಡಲ್ಲ ಪೋಣ ಬಂದ್ಪೇರು ಯೂಟ್ಯೂಬ್ ಚಾನಲ್ ಮಲ್ಪು ನನ್ನ ಅಮ್ಮನ ಫ್ಯಾಮಿಲಿ ಅಂಚೆ ಮಸ್ತ್ ಸಪೋರ್ಟ್ ಯಾ ನಾನು ಇಂಜಿ ಫ್ರ್ಯಾಂಕ್ ವೀಡಿಯೋ ಪಾಡ್ತೀನಿ ಜಸ್ಟ್ ಆತೆ ಒಂಜಿ ಎಲ್ಲ ಫ್ರ್ಯಾಂಕ್ ವೀಡಿಯೋ ಪಂಡ ಹೆಂಗೆ ಫ್ಯಾಮಿಲಿ ಸಪೋರ್ಟ್ ಇದ್ದಿರ್ಪನ್ ಅವು ಹೆಂಗೆ ಹೆಂಚಿ ನಾನು ಪಂಡ ಒಂಜಿ ಫ್ರ್ಯಾಂಕ್ ಮನ್ಪುಗ ಪಂದು ಯಾನು ಅಂಚೆ ಪಂಡೆ ಬೇರೆ ಇದೇ ದಕ್ಕಲು ಪಂಡೆ ಪಂಡ ಪಕ್ಕ ಕ್ಲೀನ್ ಇದೇ ದಕ್ಕಲು ಪಂಡೆ ಪಂಡ ಬಲ್ ದಾಯಕ್ ಕ್ವಿಟ್ ಮನ್ಪು ಸೊ ಯಾರು ಬಂದು ಪಂಡ ಒಂಜಿ ಟಾಪಿಕ್ ದಿದ್ದೀನಿ ಫ್ಯಾಮಿಲಿ ಹೆಂಗೆ ಸಪೋರ್ಟ್ ಇಜ್ಜೇರು ಪಂದು ಸೊ ಐನು ದದ ಒಂಜಿ ವಿಷಯ ಉಂಡು ಅವು ಬರ್ಚಿ ಅಂಚೆ ಅದು ಬೊಕ್ಕ ಹೆಂಗೆ ಕಾಂಡು ಐ ಕ್ಯಾಂಪ್ ಅನ್ನೋದಿಲ್ಲ ಹಿಂಗೆ ಮಾತಕ್ಕೆಲ್ಲ ಸಪೋರ್ಟ್ ಇಲ್ಲ ಹಿಂಗೆ ಫ್ಯಾಮಿಲಿ ಮಾತಕ್ಕೆಲ್ಲ ಸಪೋರ್ಟ್ ಇಲ್ಲ ಹಿಂಗೆ ಸಪೋರ್ಟ್ ಇಜ್ಜೇರು ಬಂದಿಚ್ಚಿ ಸೊ ಆ ಟೈಮ್ಗೆ ಅಂಚೆ ಪಂಡ ಮಸ್ತ್ ಮೆಸೇಜ್ ಕಾಲ್ ಮತ್ತೆ ಬರ್ತಿತ್ತು ಹಿಂಗೆ ದಾಯಿ ಕ್ವಿಟ್ ಮಾಡ್ತಂದಿಲ್ಲ ದಾಯಿ ಕ್ವಿಟ್ ಮಾಡಿ ಆನಿ ಗೊತ್ತಾಡ ನಿಜವಾದ ಹೆಂಗೆ ಗೊತ್ತಾಯ್ನಿ ಪಂಡ ಏತ್ತು ಮೆಸೇಜ್ ಗೊತ್ತಾನೆ ಒಂಜಿ ಜನ ಕಾಲ್ ಕಟ್ ಮಾಡಿ ಕೂಡ ಒಂಜಿ ಜನ ನಿಖಿಲ್ ಪಂಡ ನಮ್ಮ ನಿಖಿಲೇನೋ ಬಲ್ ಪೊಕ್ಕಡಿ ಜನ ಪಂಡ್ಪುಣ್ಯ ಅದು ಬ್ಲಾಗ್ ಪಂಡ ಏನ ವೀಡಿಯೋಸ್ ತೋಂದಿ ತಿನ್ನಕ್ಲು ಹೆಂಗೆ ಕಾಲ್ ಮಾಡಿ ತಿನ್ನಕ್ಲು ವೀಡಿಯೋಸ್ ತೋಂದಿ ತಿನ್ನಕ್ಲೆ ಗೊತ್ತಾವ ಅನ್ ಯಾರು ಕಾಲ್ ಮಾಡ್ತಿದ್ದೆ ಬಂದು ಹಿಂಗೆ ಅಟ್ಟು ಮೂಜಿ ಕಾಲ್ ಗೊತ್ತಾಗ ಸುದಿ ಕ್ವಿಟ್ ಮಾಡ್ತೊಂದುಲ್ಲ ಸೊ ಯಾ ಪಂಡ ನಿಖಿಲ್ ಲಾಸ್ಟ್ ಬಿಟ್ಟು ಬ್ಲಾಗ್ ತೂಯಿಜಾರ ಕೆಂಡೆ ಇಜ್ಜಿ ಅದಾದಂಡು ಹೊರ ತೂದು ಬೆಲೆ ಪಂಡ ಸೊ ತೂದನ ದಾದೆ ಯಾನ್ ನಿಜ ಪಂದೆ ನೀ ಕ್ವಿಟ್ ಮಾಡ್ತೊಂದುಲ್ಲ ಮೆಸೇಜ್ ಐತಿ ಯಾನ್ ಪಾಂಡ ಆ ವೀಡಿಯೋ ಪಾಡ್ದೆ ತೂಲೆ ಬಿಡಾರ ನಿಖಿಲ್ ಐಟ್ ಏನ ಫ್ರ್ಯಾಂಕ್ ವೀಡಿಯೋದ ನೆಕ್ಸ್ಟ್ ಉಂಡು ಯಾನ್ ಪಾಡ್ದೆ ಏತ್ ಮೆಸೇಜ್ ಬೈದು ಏತ್ ಕಾಲ್ ಬೈದು ಮಾತು ಯಾನ್ ಐಟ್ ಪಾಡ್ದೆ ಮೆಸೇಜ್ ದ ಮಾದ ಫೋಟೋ ಪಾಡ್ದೆ ಐಟ್ ಅಬ್ಬಾ ಸುಮಾರು ರೆಸ್ಪಾನ್ಸ್ ಬೈದು ಇನ್ಸ್ಟಾಡ್ ಲಂಚನೆ ಒಪ್ಪೋ ದೇವರೇ ಮರಪೇರ ಪೂಜ ಎಣ್ಣೆ ಪೂಜೆ ಇಂಕ್ ಆತ್ ಜನ ಹಿಂಗೆ ಸಪೋರ್ಟ್ ಮಾಡ್ತೊಂದಿಲ್ಲೇರು ಬಂದು ಕ್ವಿಟ್ ಮಾಡ್ಬಂಡ ಮಸ್ತ್ ಜನ ಎಣ್ಣೆ ತುಪ್ಪೇರ ಅಂದು ಕ್ವಿಟ್ ಮಾಡ್ಬಾರ್ಬ ಸೊ ಅಂಚದು ಇನಿಕ್ 2 years ಆನ್ ಪಂದು ನಾನು ಒಂಜಿ ವ್ಲಾಗ್ ಮಾಡ್ತೀನಿ ಅಂಚನೆ ನಾನು ಆತ್ ಎಡ್ಡೆ ವೀಡಿಯೋಸ್ ಪಾಡುವೆ ಅಂಚನೆ ಕಂಟೆಂಟ್ ಇತ್ತು ಶೇರ್ ಮಾಡ್ಲೆ ಗಾಯ್ಸ್ ಪ್ಲೀಸ್ ಒಂಜಿ ಕಂಟೆಂಟ್ ಇತ್ತು ಶೇರ್ ಮಾಡ್ಲೆ ದಾದಿತ್ತನಲ್ಲ ಅವು ಕಂಟೆಂಟ್ ಬೋರ್ಡಿಂಗ್ ಕಂಟೆಂಟ್ ಜನಕ್ಕೆ ಬ್ಲಾಗ್ ಮಾಡ್ಬೇರ ಅಪ್ಪಂಡ ಯಾನಿತ್ತೆ ಬ್ಲಾಗ್ ಎಂಡ್ ಮಾಡ್ತೊಂದಿಲ್ಲ ಸೊ ನಾ ಫುಲ್ ವೀಡಿಯೋಸ್ ತೂಯರ್ ನಿಖಿಲ್ ತೂದುಪ್ಪರು ಮಸ್ತ್ ಜನ ತೂಪುಜರು ಫುಲ್ ಸ್ಕಿಪ್ ಮಾಡ್ಕೊಡ್ಸಿ ಫುಲ್ ಅದು ತೂಲೆ ಅಂಚೆನೆ ಸಪೋರ್ಟ್ ಮಾಡ್ಲೆ ಇಂಕ್ ನನ್ನ ವೀಡಿಯೋಸ್ ಪಾಡೋದು ಆ್ಯಂಡ್ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪುಚ್ಚಿ ಆ್ಯಂಡ್ ಬಾಯ್